ಕುಡ್ಲ ಉಲ್ಲಾಲದ ಶ್ರೀ ಅಯ್ಯಪ್ಪ ಸ್ವಾಮಿ ವೃತ್ತಾಧಾರಿ ಸ್ವಾಮಿನಕಲು ಗುಜರಾತ್ ಮುಟ್ಟ ಪೋದು ಪ್ರಧಾನಿ ಶ್ರೀ ನರೇಂದ್ರ ಮೋದಿಯರ್ನ ಅಮ್ಮ ಹಿರಾಬೆನ್ರೇನ ಭೇಟಿಯಾದು ಅರೆನ ಆಶೀರ್ವಾದ ಪಡೆದು ಶಬರಿಮಲೆ ಯಾತ್ರೆ ಮಲ್ತೊಂದುಲ್ಲೇರು. ನರೇಂದ್ರ ಮೋದಿಯರು ನನ್ನವರ ದೇಶದ ಪ್ರಧಾನಿ ಆವಡು ಪನ್ಪಿನ ನೇಮಕ್ಲೇನ ಉದ್ದೇಶ. ನಮ್ಮ ದೇಶದ ಪ್ರಧಾನಿ ಶ್ರೀ ನರೇಂದ್ರ ಮೋದಿಯರು ನನ್ನವರ ಪ್ರಧಾನಿ ಆವಡು ಪನ್ಪಿನ ಮಲ್ಲ ಉದ್ದೇಶದಿ ಒಂದು ಗುಜರಾತ್ ಮುಟ್ಟ ಪೋದು ಅಲ್ಪ ನರೇಂದ್ರ ಮೋದಿಯರನ ಅಪ್ಪೆ ಶ್ರೀಮತಿ ಹೀರಾಬೆನ್ರೇನ ಆಶೀರ್ವಾದ ಪಡೆಯೊಂದು ಗುಜರಾತದ ಭುವನೇಶ್ವರ್ ಮಂದಿರಡು ಶ್ರೀ ಅಯ್ಯಪ್ಪ ವೃತ್ತದ ಮಾಲೆ ಧಾರಣೆ ಮಲ್ತೊಂದು ಶ್ರೀ ಶಬರಿಮಲೆ ಯಾತ್ರೆ ಸುರು ಮಲ್ತಿನ ಮೂಜಿ ಜನ ಶ್ರೀ ಅಯ್ಯಪ್ಪ ಸ್ವಾಮಿನಕ್ಲು ಗುಜರಾತ್ ಮಹಾರಾಷ್ಟ್ರ ಗೋವಾ ಅವೊಂದು ತೊಕ್ಕೋಡಿಗೆತ್ತಿದರು. ಪೋಸಕುರಲ್ಗು ಪಾತೆರರು ತಿಕ್ಕಿನ ಈ ಶಬರಿಮಲೆ ಯಾತ್ರಾರ್ಥಿಲನ ತಂಡದ ಗುರುಸ್ವಾಮಿ ಶ್ರೀ ರಾಜೇಶ್ ನಾರ್ಲಾ ತಂಕ್ಲು ಯಾತ್ರೆ ಪಿದಡ್ನ ಉದ್ದೇಶ ತೆರಿಪಾಯರು. ಉದ್ದೇಶದಾದ ಪಂಡ ನನಗೆ 2013 ನರೇಂದ್ರ ಮೋದಿ ನನವರ ನಮ್ಮ ಪ್ರಧಾನಿಯಾದ ಭಾರತ ದೇಶವನ್ನು ಮುನ್ನಡೆಸೋಡು ಅವತ್ತಂದೆ ಭಾರತದ ಗಡಿಕಾಪನ ಯೋಧರನ್ನ ಶಾಂತಿಗೋಸ್ಕರ ಈ ಯಾತ್ರೆಯನ್ನು ಶುರು ಮಲ್ತೊಂದು ಎಂಗ್ಲು ಯಾತ್ರೆ ಶುರು ಮಲ್ದ ಅವತ್ತಂದೆ ಶಬರಿಮಲೆ ಇತ್ತು ಅಂತ ನನಗೆ ಒಂದು ಸುಪ್ರೀಂ ಕೋರ್ಟ್ಲ ತೀರ್ಮಾನ ಕೊಡ್ತಂಡು ಪೊಂಜೋಲು ಪಾತ ಪೊಂಜೋ ವಿಧದ ಪೊಂಜೋಲ ಪೋಲಿಂದು ದಾದ ಪಂಡ ನೆಟ್ಟು ಪೊಂಜೋಲು ಪೋಯರ ಬಲ್ಲಿಂದ ಏರ್ಲ ಕಾನೂನು ಮಲ್ತಿದ್ದೇನೆ 10 ವರ್ಷದ ಕಿರ್ತು ಅಂಚನೆ 5 ವರ್ಷದ ಒಕ್ಕ ಪೊಂಜೋಲು ಪೋಪಿನ ಅಂಚಿನ ಕ್ರಮ ತುಂಬೂರು ಇಂಚಿನ ಬೈತೀನಿ 80 ವರ್ಷದ ತುಂಬ ಇಂಚಿನ ಬೈತೀನಿ ಅವನು ಪೊಂಜೋಲು ಪೋಚಿನ ಪಂದ್ರೆ ಇನಿಮುಟ್ಟಲು ಏರ್ಲ ದಿಜ್ಜಿ ಆಂಡ ಐಕೆ ನಿಯಮಬದ್ಧ ಒಂದು ಪೋಪಿನ ಕಾನೂನು ಉಂಡು ಆ ಅಂಚೆ ಪೋಲಿಂದು ದುಮ್ಮೂರ್ತಿ ನಿಯಮ ಉಂಡು ಅಂಚನೆ ದೇವರ ಐಕೆ ಅನುಗ್ರಹ ಕೊರಡು ದುಂಬಿ ಅಂಚೆತ್ತನ ಅಂಚನೆ ಮಲ್ಪೋಡು ಮಾತಾಡಲ್ಲ ಇಡೀ ನಾಗರಿಕ ಬಂದ ನೆಕ್ಕೆ ಮಾತಾಡಲ ಒಂಜಿ ಸಹಕಾರ ಕೊರಡು ನೆಗುರ್ಕೇನು ಅವತ್ತ ಕುಡ್ಲರ್ದು ಗುಜರಾತ್ಗೆ ಪೋದು ಅಲ್ಪ ಮನೋಹರ್ ಶೆಟ್ರು ಬಾಲಕೃಷ್ಣ ಶೆಟ್ರು ಮಂಜುನಾಥ ಗಾಂಭೀರ್ ಸುಧಾಕರ್ನ ಸಹಕಾರಡು ಗುಜರಾತ್ ಸ್ಪೀಕರ್ ರೆನ್ನು ಭೇಟಿಯಾದ ಅರೆನ ಅನುಮತಿ ಪಡೆಯೊಂದು ಶ್ರೀ ನರೇಂದ್ರ ಮೋದಿಯರ್ನ ಅಪ್ಪೆ ಶ್ರೀಮತಿ ಹೀರಾಬೆನ್ರೇನು ಭೇಟಿಯಾಯ ಅರೆನ ಆಶೀರ್ವಾದ ಪಡೆಯೊಂಡ ಗುಜರಾತದ ಭುವನೇಶ್ವರ್ ಮಂದಿರಡು ಮಾಲೆ ಪಾರ್ದು ಇರುಮುಡಿ ಕಟ್ಟದು ಶ್ರೀ ಶಬರಿಮಲೆ ಯಾತ್ರೆ ಸುರು ಮಲ್ತ ಪಂಡದು ತೆರಿಪಾಯಿನ ಶ್ರೀ ರಾಜೇಶ್ ಸ್ವಾಮಿ ನಾರ್ಲಾ ತಂಕ್ಲು ಮೂಜಿ ಜನ ತೊಕ್ಕೋಟದ ಶ್ರೀ ರಾಜೇಶ್ ಶೆಟ್ಟಿಗಾರ್ ಗುರುಸ್ವಾಮಿ ಅಂಬಿಕಾ ರೋಡ್ದ ಶ್ರೀ ಹರೀಶ್ ಸ್ವಾಮಿ ಮೂಜಿ ಜನ ಗುಜರಾತ್ಗೆ ಪೋದು ಇತ್ತೆ ಮಹಾರಾಷ್ಟ್ರ ಗೋವಾ ಅವೊಂದು ಕರ್ನಾಟಕಗೆ ಬತ್ತದು ತೊಕ್ಕೋಡುಗು ಎತ್ತದ ಪಂಡದು ತಂಕ್ಲನ ಯಾತ್ರೆದ ಉದ್ದೇಶ ತೆರಿಪಾಯರು. ಪ್ರಧಾನಿ ನರೇಂದ್ರ ಮೋದಿಯರು 2013 ನನವರ ಪ್ರಧಾನಿ ಆವಡು ಗಡಿಕಾಪನ ಸೈನಿಕರಿಗೂ ಶಾಂತಿ ಒದಗಡು ಶ್ರೀ ಶಬರಿಮಲೆ ಕ್ಷೇತ್ರ ದುಂಬುದ ಪರಂಪರೆಯನ್ನು ಒರಿಪಾವೊಂದು ಮಾತೆರೆಗ್ಲ ನೆಮ್ಮದಿ ತಿಕ್ಕೋಡು ಪನ್ಪಿನವೇ ತಂಕ್ಲಿನ ಉದ್ದೇಶ ಪಣದು ಶ್ರೀ ರಾಜೇಶ್ ಸ್ವಾಮಿ ನಾರ್ಲಾ ಪೊಲಪ್ ಕೊರಿಯರು. ಅವತ್ತಂದೆ ಅಲ್ತೂರು ಯಾತ್ರೆ ಮತ್ತೊಂದು ದುಂಪು ಅನ್ನಗ ಎಂಗಳಿಗೆ ಗುಜರಾತ್ ರಾಜ್ಯೋಡು ಪೂರ ಗುಜರಾತ್ ಸರಕಾರಲ ಅಂಚನೆ ಅಲ್ಪದ ಮಾತ ಆ ಮನೋಹರ್ ಶೆಟ್ನ ಸಾರಥ್ಯೋಡು ಪೂರ ಮಾತೆರ್ನಲ ಒಂಜಿ ಮುಂದಾಳಿಕೆ ಎಂಗಲೆ ಬರ್ಪಿನ ಸಾಧ್ಯತೆ ಹುಲ್ಲುನಂಚಿನ ಪೊರ್ತುಡು ಅಂಚನೆ ವನಸ್ಥ ವ್ಯವಸ್ಥೆನ ಪೂರ ತರೆ ಮತ್ತೊಂದು ಕೊಡ್ತಾರೆ. ಐದಕ್ಕೆ ಮಹಾರಾಷ್ಟ್ರ ಬಂದಾಗ ಮಹಾರಾಷ್ಟ್ರ ಅಂಚೆ ರವಿರಾಜ್ ಸಾಮಾನಿ ಅಂಚನೆ ಐದು ತುಂಬು ಬಂದಾಗ ಪ್ರಭಾಕರ ಗುರುಸ್ವಾಮಿ ಅಂಚನೆ ಚಂದ್ರಶೇಖರ್ ಶೆಟ್ಟಿ ಕುಕ್ಕುಂದೂರು ಮುಕ್ಕಲ ನೇತೃತ್ವದ ಇಡೀ ಬೊಂಬೈ ನೆಂಗಲು ಪೂರ ಅಕಲ ವ್ಯವಸ್ಥೆ ಬೈದ ಐದಕ್ಕೆ ಮಹಾರಾಷ್ಟ್ರ ಒಂದು ಗೋವಾದ ಬಾರ್ಡರ್ ಅಂಚನೆ ಮಲ್ತೇವೆ ಪೂರ ವ್ಯವಸ್ಥೆ ಮಲ್ತ್ಕೊರಿಯರು. ಐದಕ್ಕೆ ಕರ್ನಾಟಕದ ಬಾರ್ಡರ್ ಬಂದಾಗ ಕರ್ನಾಟಕದ ನಮ್ಮ ಮಸ್ತ್ ಸ್ವಾಮಿನ ಕುಲಗಳಿಗೆ ಇಡಮುಟ್ಟರ ವ್ಯವಸ್ಥೆ ಮಲ್ತೊಂದು ಬೈದಿರಿ ಅಂಚಿನ ತುಂಬು ಬಂದಾಗ ಕೊಲ್ಲೂರು ಎಂಕಲ್ನ ಪಾದಯಾತ್ರೆದ ಗುರುಸ್ವಾಮಿ ಅಂಚಿನ ಅಶೋಕ್ ಗುರುಸ್ವಾಮಿನ ನೇತೃತ್ವದ ಕೊಲ್ಲೂರದ 32 ಜನ ತಂಡ ತುಂಬತ್ತೊಂದು ಎಂಕಲ್ನ ಕ್ಷೇತ್ರ ಏನಂಚಿನ ಕಣ್ಣು ತೆರೆದ ಅಯ್ಯಪ್ಪ ಕ್ಷೇತ್ರ ತೋಡಾರೆ ಮುಲ್ಪ ಮಹಾಪೂಜನೆ ಮಲ್ತೊಂದು ಅಲ್ಪದ ಅನ್ನದಾನ ಮಲ್ತೊಂದು ಗುರುಸ್ವಾಮಿನ ನೇತೃತ್ವದ ಪೂಜೆನ ಮಲ್ತೊಂದು ದುಂಬು ಬತ್ತದು ಪುರಲ್ದಪ್ಪನ ಆಶೀರ್ವಾದ ಪಡೆಯೊಂದು ಅಂಚನೆ ನಾರಾಯಣ ಗುರುಸ್ವಾಮಿನ ಆರ್ನ ಎಲ್ಲೆಲ್ಲ 18 ವರ್ಷದ ಪೂಜೆನ ಮಲ್ತೊಂದು ದುಂಬುಬನ ಕದ್ರಿ ಮಂಜುನಾಥ ದೇವರ ಆಶೀರ್ವಾದ